ನಮಸ್ಕಾರ ಫ್ರೆಂಡ್ಸ್ ಅಂಚನೆ ಯಾನಿತ್ತೆ ಓಲುಳ್ಳೆ ಪಂಡ ಪೆರಲಾರ್ದು ಚೂರು ದುಂಬು ಉಕ್ಕಿನಡ್ಕ ಪನ್ಪೇರು ಉಕ್ಕಿನಡ್ಕ ಮೆಡಿಕಲ್ ಕಾಲೇಜ್ ಪನ್ಪೇರು ಅಯ್ನ ಎದೂರು ಒಂಜಿ ಭಾರಿ ಪೊರ್ಲದ ವ್ಯೂ ಪಾಯಿಂಟ್ ಉಂಡು ಭಾರಿ ಪೊರ್ಲಂಡ 10 ಪೊರ್ಲುಂಡು ನಿಕೂಲೆ ತುಲೆ ಬೆಳೆ ಬೆಳೆ ತುಲೆ ತುಲೆ ಇಂಚ ಒಂದು ತೂಂಡ ಭಾರಿ ಪೊರ್ಲ ನಿಕೂಲೆ ತುಲೆ ಹೊರ ತೂಪಲಾಗೆ ಇಂಚಿಗೆ ತೂಪಲಾಗೆ ಭಾರಿ ಪೊರ್ಲುಂಡು ಫೋಟೋ ಮಾತ್ರ ದೆಪ್ಪೊಳಿ ಆಂಡ ಮುಲ್ಪದ ಒಂಜಿ ಒಂದು ಇಂಚ ನಿಕ್ಕರುಂಡು ಬಿಯರ್ ಕುಪ್ಪಿಂಡು ಮರ್ದದ ಕುಪ್ಪಿಂಡು ಕಜ್ಜ ಉಂಡು ಪೂರ ಉಂಡು ಹಾಲು ಮಂತ ಬರ್ತೀರಿ ಭಾರಿ ಪೊರ್ಲದ ಈ ಪಾಯಿಂಟ್ ಅವು ಕುಂಟ ಹಾಜಿಡ್ತೇನೆ ತೋಜುಂಡು ಅವಳು ಏನು 3x ದೆಪ್ಪಿಗೆ ಕುಂಟುನು ಅಂದು ಕುಂಟ ಹಾಜಿಡ್ತೇನೆ ತೋಜುಂಡು ತುಯ್ಯರ ಭಾರಿ ಪೊರ್ಲದ ಯೂ ಪಾಯಿಂಟ್ ಆತುಂಡು ನಿಕ್ಕರು ಪೂರ ಉಂಡು ಮುಳು ಅಡ್ಕದೇರು ಅಂಚನೆ ಫೋಟೋ ಶೂಟ್ಗೆ ಅಂತ ಪಂಡನ ಪ್ಲೇಸ್ ಏನು ಕೆಲವು ಫೋಟೋನು ಪಾಡ್ಪಣ್ಣಿಕ್ಲಿಗೆ ಅಂಚನೆ ಈ ಪ್ಲೇಸ್ ಓಲುಳ್ಳೇನೆ ಬಂದ್ರೆ ಪೆರ್ಲಾರ್ದು ಚೂರು ಕಿಲೋಮೀಟರ್ ದೂರ ಉಳ್ಳೇನೆ ಉಕ್ಕಿನಡ್ಕ ಬಂದ್ಪೇರು ಉಕ್ಕಿನಡ್ಕ ಮೆಡಿಕಲ್ ಕಾಲೇಜ್ ಇದೆ ಎದೂರು ಅಪೋಸಿಟ್ ಬಾರಿ ಪೊರ್ಲದ ಒಂದು ಪ್ಲೇಸ್ ಆತಂಡೆ ಅಂಚನೆ ಈ ಪ್ಲೇಸ್ ಇಷ್ಟ ಲೈಕ್ ಮಾಡಿ ಶೇರ್ ಮಾಡಿ ಪೂರ ಬೈ ಬೈ ಗೂಗಲ್ ಮ್ಯಾಪ್ದು ಲಿಂಕ್ ಏನು ತಿರ್ತು ಕೊಡ್ಬೇಕು ಫ್ರೆಂಡ್ಸ್.